ಹಲೋ. ಲಾಸ್ಟ್ ವೀಕ್ ನಾನು ಅವು ಮಣಿಪಾಲ್ದ ಸೂಟ್ಕೇಸ್ದ ಇನ್ವೆಸ್ಟಿಗೇಷನ್ ಬಿಸಿ ಇತ್ತೆ. ಇನ್ನಿಲ್ಲ ಬಿಸಿ ಇಲ್ಲೇ ಇದು ನೆಕ್ಸ್ಟ್ ವೀಕ್ ಕಾಲ್ ಮಾಡ್ಲೇ ತೂಕ. ಆವ್ ಸಾವು ಮಾರೆ ಮತ್ತೆ. रुको रुको, इसमें क्या है, किधर जाना है? इसमें अमेज़न का डिलीवरी है। अमेज़न का डिलीवरी है, चलो चलो। కలెక్కన నేను కారు కట్టిన బల్త్ తీరు మరి మరలా సోడా గ్లాస్ మరి కండు వచ్చేయండి ఇంటర్వ్యూ సురమల్పు కదా అదే సురమల్పు కదా నచ్చండా. ಸೊ ನಮ್ಮೊಟ್ಟಿ ನೀವು ಒಂಜಿ ಬ್ಯಾಂಗ್ಳೂರ್ದ ಸೆಲೆಬ್ರಿಟಿ ಅಂತ ಬಂದ್ಲಿ ಒಂಜಿ ತುಳುನಾಡ್ದ ಫೇಮಸ್ ಜನ ಮೇರೆ ಮಸ್ತ್ ಸರ್ತಿ ಬಂಡ ಕರಾವಳಿ ಪೀಪಲ್ ಬಲ್ಲಿ ಒಂಜಿ ಇಂಟರ್ವ್ಯೂ ಮಲ್ಪೇರು ಪಂಡಿದ್ದು ಬತ್ತು ಜೇದು ಪ್ರತಿ ಸರ್ತಿ ಫೋನ್ ಮಲ್ಪರ್ಲ ಮೇರ ಸುಮಾರು ರೀಸನ್ ಇತ್ತು. ಸೊ ಅಂಚ ಮೇರೆ ನೆಂಕಲಿನಿ ಕಿಡ್ನಾಪ್ ಮಲ್ತದ್ದು ಅಲ್ತಿರ್ದೆ ತುಂಬಿನ ಅಲ್ತಿರ್ದೆ ತುಂಬಿನಿ. ಸೊ ಫಸ್ಟ್ ಆಫ್ ಆಲ್ ಈ ಪ್ರೋಗ್ರಾಮ್ಗೆ ವೆಲ್ಕಮ್. ಥ್ಯಾಂಕ್ ಯು. ಎಂತ ಫೀಲ್ ಆಗ ಕರಾವಳಿ ಪೀಪಲ್ ಸ್ಟುಡಿಯೋ ಕುಟ್ಟೆಲ್ಲ ಒಂದು ಏರಣ್ಣ ಸೂಟ್ ಕೇಸ್ ಬಾಡ್ ಕಾಣಲ್ಲ ಮಗ ಸೀದೊಡ್ಡೆ ಬರ್ರೆ ಆಗ್ತಿದ್ಯಾ ಹೆಂಗ್ ಲೇಸ್ ಆಗಲಿದೆ ಮಾರ್ಲುಂಡ ಪಕ್ಕಡೆ ಜನ ಮನೆಗೆ ನಾ ತೊಟ್ಟೆ ರೀಲ್ ಮಾಡ್ಬೋದು 10,000 ಪಾರ್ಟ್ನರ್ಶಿಪ್ ಇದು ರೀಲ್ ಮಾಡಿ ದುಡ್ಡು ಕೊಡ್ತಾರೆ ಮಾತ್ರ ಯೂಟ್ಯೂಬ್ ಮಾತ್ರ ಏನು ಬಜೆಟ್ ರೀಲ್ ಇಲ್ಲ ಪಾಯಿಂಟ್ ಈರಿ ಒಂದು ಮಾತ್ರ ಏನು ಪುದರಿನ ಮೇಲೆ ಶರಣ್ ಚಿಲಿಂಬಿ ಬಂಡ ಊರ್ದ ಬುದ್ಧ. ಸೊ ಶರಣ್ ಚಿಲಿಂಬಿ ಅಷ್ಟನ್ನು ಗೊತ್ತಿಪ್ಪದು. ಸೊ ಮೇರೆ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಟು ಪವರ್ಹೌಸ್ ವೈನ್ಸ್ ನೀವು ಆಲ್ರೆಡಿ ಕೇಂದ್ರ ತೂದಿಪ್ಪದು ಅಂಚನೆ ಮೇರೆ ಒಂಜಿ ಎಡ್ಡೆ ಡ್ಯಾನ್ಸ್ ಅಲ್ಲ. ಸೊ ನನ್ನ ರೀಲ್ಸ್ ಪೂರ ನಮ್ಮ ಡ್ಯಾನ್ಸ್ ತೂದಿಪ್ಪ ರೀಲ್ಸ್ ಪೂರ ಮಸ್ತ್ ಎಡ್ಡೆ ಮಾಡ್ತಾರೆ. ಥ್ಯಾಂಕ್ ಯು. ಸೊ ನನ್ನ ಏನು ಇಂಟ್ರೊಡಕ್ಷನ್ ಲಾಸ್ಟ್ ಕಟ್ ಮಾಡಿ ಏನ್ ಮಾಡ್ತಾರೆ ಫಸ್ಟ್ ಕ್ವಶನ್ ಏನ್ ಕೇಂದ್ರ ಯಾಕೆ ಸೊ ಶರಣ್ ಚಿಲಿಂಬಿ ಡ್ಯಾನ್ಸರ ಯೂಟ್ಯೂಬರ ನಾನು ಸ್ಟಾರ್ಟ್ ಮಾಡ್ತೀನಿ ಆಸ್ ಅ ಡ್ಯಾನ್ಸರ್ ಅಂಡ್ ಇತ್ತೆ ಯೂಟ್ಯೂಬರ್ ಇಲ್ಲ ರೆಡ್ಡೆಡ್ ಒಂಜಿ ಚೂಸ್ ಮಾಡ್ತಾರೆ ಪಂಡ ಇದೇನ ಚೂಸ್ ಮಾಡ್ತಾರೆ ಡ್ಯಾನ್ಸರ್ ದಯಪಂಡ ಎಂಕ್ ಯೂಟ್ಯೂಬ್ ಜಾಸ್ತಿ ಇನ್ಸ್ಟಾಗ್ರಾಮ್ ಇಷ್ಟ ಅಂಚ ಡ್ಯಾನ್ಸರ್ ದಯಪಂಡ ಡ್ಯಾನ್ಸ್ ಕ್ಲಾಸ್ ಅಂಜನ ಯೂಟ್ಯೂಬರ್ ಆಗ್ತದೆ ಇದು ಯೂಟ್ಯೂಬರ್ ಅಲ್ಲ ಈ ರೆಡ್ಡೆಡ್ ಒಂಜಿ ಅನ್ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಈಗ ನಾ ಬಾಲ್ಯ ಜೀವನ ಇಂದು ಪದಾರ್ಥ ಬಾಲ್ಯ ಜೀವನ ಪತ್ರಾಡೆ ಒಂಜಿ ಮಾತ್ರ ಬತ್ತಿ ಸ್ವಲ್ಪ ಬರ್ತದೆ ಶಾಲೆ ಬರ್ತಾರ ನಾನು LKG ಡಿಗ್ರಿ ಮುಟ್ಟ ಎಲ್ಲ ಶಿಕ್ಷೆ ಒಂದೇ ಶಾಲೆ ಅಪ್ಪಣ ಕೆಲ LKG ಮಿತ್ತುಡು ಡಿಗ್ರಿ ಆದವರ್ಗ ಅಂಚೆ ಪಾಸ್ ಆದ ಒಂದು ಡ್ಯಾನ್ಸ್ ಮರಲ ಡ್ಯಾನ್ಸ್ ಮರಲ್ ಇತ್ತಂಡು ಒಂಜಿ 4th ಸ್ಟ್ಯಾಂಡರ್ಡ್ ಪೂರ ಇಂಚ ನಮ್ಮ ಸೊಸೈಟಿ ಆನಾಗ ಪೂರ ಪ್ರೋಗ್ರಾಮ್ ಸೊಸೈಟಿ ಹರಿಕೊಂಡು ಅವು ಅತ್ತಿ ಪಂಡಂಜಿ ನಮ್ಮ ಕಾಲನಿಯಲ್ಲಿ ಜಾಗ ಪ್ಲೇಸ್ ಚಿಲಿಂಬಿಡು ಪೂರ ಡ್ಯಾನ್ಸ್ ಪೂರ ಅವಾಗ ಮಮ್ಮಿ ಪಾಡೊಂದಿತ್ತೇವೆ ನಾನು ಡ್ಯಾನ್ಸ್ ಡ್ಯಾನ್ಸ್ ನಾಲ್ಕು ಅವಾಗ ಫೋಕ್ ಡ್ಯಾನ್ಸ್ ಕೊಡಗಾನ ಆ ಟೈಪ್ ನವೀನ್ ಡ್ಯಾನ್ಸ್ ಆ ಟೈಪ್
ಅಂಚಿನ ಡ್ಯಾನ್ಸ್ ಅಂಡ್ ಬೊಕ್ಕ ಸ್ಕೂಲ್ ಹೈಸ್ಕೂಲ್ ಬಂದಾಗ ಒಂಜಿ ವೆಸ್ಟರ್ನ್ ಡ್ಯಾನ್ಸ್ ಮೊದಲು ಸುರಾಂಡು ಮೊದಲು ಅದು ಇಂಚನೆ ಸುರು ಅಂದ್ರೆ ಡ್ಯಾನ್ಸ್ ಇಂಡಿಯಾ ಡ್ಯಾನ್ಸ್ ತೋರಿತಪ್ಪಾಗ ಐಟ್ ಕೆಲವು ಕಂಟೆಸ್ಟೆಂಟ್ಸ್ 4 ವರ್ಷ ಬಿರುಂಡ ಡ್ಯಾನ್ಸ್ ಇಂಡಿಯಾ ಡ್ಯಾನ್ಸ್ ಇತ್ತು 4 ವರ್ಷ ಬಂದಿಗೆ ಪ್ರಾಯ ತಾನೆ ಏನಿದೆ ನಾನು 20 ವರ್ಷಗಳ 20 ವರ್ಷ 6 ವರ್ಷ 23 ಓಕೆ ಜೋ ಕೌರವಸಗು ಯಾಬೋ ಸೊಸೈಟಿ ಡಿಪ್ಪನಗ 20 ವರ್ಷ ಅಂಚ ಆಡೆ ಸ್ಟಾರ್ಟ್ ಆಯ್ತು ಬೊಕ್ಕ ಸ್ಕೂಲ್ ವೆಸ್ಟರ್ನ್ ಡ್ಯಾನ್ಸ್ ಅವು ತೂದು ಪೂರ ಕಲ್ತಿನ ಅಂಡೆ ಬೊಕ್ಕ ಅವು ಡಿಗ್ರಿ ಪೂರ ಬಂದಾಗ ಮೊದ್ಲು ಜೋರ್ ಅಂಡೆ ಬೊಕ್ಕ ಕಾಂಪಿಟಿಷನ್ ಹೋಗಿನ ಅವ್ರ ಅವ್ರ ಹೆಂಗ್ ಇಷ್ಟ ಆಗಿತ್ತು ಕ್ಲಾಸ್ ಬಂಕ್ ಮಾಡ್ತಿದ್ದೆ ಬೇತೆ ಕಾಲೇಜ್ ಹೋದ್ರು ನಾನು ಅವ್ರ ಖುಷಿ ಆಗಿತ್ತು ಅಂಚ ಅಲ್ಪ ಪ್ರೈಸ್ ವಿನ್ ನಾನು ಫೀಲ್ ಬೇತೆ ಇರಿಗೆ ಆ ಟೈಮ್ ಕೊಂಡಲ್ಲ ಸೆಟ್ ಆಗಿನಲ್ಲ ಡ್ಯಾನ್ಸ್ ಅದು ಯಾಕೆ ಈ ಪದ್ಯ ಬಂದಿತ್ತು ಈ ಡ್ಯಾನ್ಸ್ ಮಾಡ್ತಾರೆ ಈ ಇನ್ಸ್ಟ್ರೂಮೆಂಟ್ ಕೊಂಡಲು ಬೇಗ ತಾಗು ಎನ್ನ ಕ್ಲಾಸ್ ಬರೀತೆ ಕೊಂಡಾಗುತ್ತೆ ಅಂಚೆ ಇರೇಕಾಲ ತಾಗೊಂಡಿತ್ತಲ್ಲ ಐದು ಡ್ಯಾನ್ಸ್ ಇಜ್ಜಿ ಯಾನ್ ಡಿಗ್ರಿ ಮುಟ್ಟ ಯಾನ್ ಮಸ್ತ್ ತೋರೋಲ್ ಕೊಂಡಾಕ್ಲಿ ಒಂದು ಕ್ಯೂಟ್ ಒಂದು ಸೊಸೈಟಿ 14 ಸೊಸೈಟಿ ತಿಂತೀರಾ ಅಂಚ ಬಕ್ಕ ತೋರತ್ತೆ ಅಲ್ಲಿ ಕ್ಯೂಟ್ ಆಗಿತ್ತು ಲವ್ ಪುರ ಆಗಿತ್ತು ಅದೇ ಅಂಡ್ ಯಾ ಸೋ ಕ್ಯೂಟ್ ಬ್ರೋ ಓ ಬ್ರೋ ಅಂಟಿನಲ್ಲ ಅತ್ತ ಯಾ ಪನ್ಪಿನಿ ಅಂಜಿ ಪಂಡ ಇತ್ತಾನ ಬ್ರೋ ಅಣ್ಣ ಕೂಲ ಪೂರ ಬ್ರೋ ಅಣ್ಣ ಫ್ರೆಂಡ್ ಝೋನ್ ಈ ಫ್ರೆಂಡ್ ಝೋನ್ ಇತ್ತು ಜನ ಇದು ಸೊ ಓಕೆ ಶರಣ್ ಡ್ಯಾನ್ಸರ್ ಆಗಿದೆ ಸೊ ಶರಣ್ ಡ್ಯಾನ್ಸರ್ ಎಂದು ಯೂಟ್ಯೂಬರ್ ಎಂಚ ಆಗಿದೆ ಯಾನ್ ಡ್ಯಾನ್ಸ್ ಮಾಡ್ತೊಂದು ನಾಗ ಒಂದು ಬರೀತೇನೆ ಟಿಕ್ ಟಾಕ್ ಫಸ್ಟ್ ಅಂಡ್ ಆಫ್ ಸ್ಮ್ಯಾಶ್ ಮಾಡ್ತೊಂದಿತ್ತೆ ನಮ್ಮ ತುಳು ಆಕ್ಟರ್ಸ್ ನಾಗ ನಾವು ಡೈಲಾಗ್ಸ್ ಅಂಡ್ ಲಿಪ್ಸಿಂಗ್ ಅವು ಮ್ಯೂಸಿಕಲ್ಲಿ ಅಂಟು ಬೊಕ್ಕ ಟಿಕ್ ಟಾಕ್ ಅಂಡ್ರು ಟಿಕ್ ಟಾಕ್ ಒಂಚೂರು ಡ್ಯಾನ್ಸ್ ಎಲ್ಲ ಪಾಡೊಂದಿತ್ತೆ ಬೊಕ್ಕ ಅವೇ ಡೈಲಾಗ್ ದ ವಿಡಿಯೋಸ್ ಇಂಚ ಅದು ಒಂಜಿ ದಿನ ಡ್ಯಾನ್ಸ್ ಜಾಸ್ತಿ ಇನ್ವಾಲ್ವ್ ಆಗಿತ್ತೆ ಒಂದು ಪೂರ ಇಜ್ಜ ಅಂಟೆ ಹೊರ ಎನ್ನ ಮ್ಯೂಸಿಕಲ್ ಯೂಟ್ಯೂಬ್ ನಾಗ ಒಂಚೂರು ವಿಡಿಯೋಸ್ ವೈರಲ್ ಆಗಿತ್ತು ಮಾರ್ಕ್ಸ್ ಜೋರ್ ಕಮ್ಮಿ ಬರುತ್ತೆ ನಾಗರಿ ಬ್ಯಾಲೆನ್ಸ್ ಮಾಡ್ತೊಂದಿತ್ತೆ ಅಂಡ ಅಂಚನೆ ಹುಷಾರುಲ್ಲೆ ಅಂಚ ಆಯ್ತು ಬೊಕ್ಕ ಅವೇ ಒಂಚೂರು ಡ್ಯಾನ್ಸ್ ಗೆ ಪೋಯೆ ಟಿಕ್ ಟಾಕ್ ಪೂರ ಬಿಡಿ ಟಿಕ್ ಟಾಕ್ ಪಿರ ಬಂದಾಗ ಕ್ರೌಡೆಡ್ ಇತ್ತು ಬಟ್ ಮಸ್ತ್ ಜನ ವಿಡಿಯೋ ಮಾಡ್ತೊಂದಿದ್ದಾರೆ ತುಳುಟೆ ಆಯ್ತು ಬೊಕ್ಕ ನೆಟ್ ಎಂಚ ಡಿಫ್ರೆಂಟ್ ಆಗಿ ಇಂದ ಪ್ಲಾನ್ ಅಂಚ ಡಿಫ್ರೆಂಟ್ ಆನಾಗ ಇತ್ತೆ ಎಂಕಲೆ ಓನ್ ಡೈಲಾಗ್ ಸ್ಟಾರ್ಟ್ ಮಾಡ್ಬೇಕು ಅನ್ನಂಡು ಅಂಚ ಬಾರಿ ಬಂಗವನಿತ್ತು ಕ್ಯಾಮರಾ ಪಾತ್ರೆ ಅಂಚ ನಮ್ ವಿಡಿಯೋಸ್ ಇನ್ಸ್ಟಾಗ್ರಾಮ್ ಪಾಡನ್ ಪೋಯೆ ಒಂಜಿ ದಿನ ರಕ್ಷಿತ ಡಯಂ ಪಂಡೆ ಯೂಟ್ಯೂಬ್ ಇಡ್ಲ ಪಾಟ್ ಬಿಡೋಡ ಪಾಡು ಅದು ಇಂಟ್ರೆಸ್ಟ್ ಪಾಡು ಅಂಚ ಒಂಜಿ ಒಟ್ರಾಜನ್ ಚಾನಲ್ ಬದರ್ದೀನಿ ವಿಡಿಯೋ ಪಾಡಿ ಆಯ್ತು ಬೊಕ್ಕ ಒಂದು ಸಮಯ ಬೊಕ್ಕ ಲಾಕ್ಡೌನ್ ಬೊಕ್ಕ ವಿಡಿಯೋಸ್ ಏತ್ ನಂಬರ್ ಉಂಟು ಅವು ಜಾಸ್ತಿ ಅನ್ಬೋದು ಪಾಡ್ನ ಬಾರಗ್ 4-5 ವಿಡಿಯೋ ಬರೋದು ಅವ್ನು ಪೂರ ಯೂಟ್ಯೂಬ್ ಇಟ್ಲ ಪಾಟಿ ಬೊಕ್ಕ ಜನಕ್ಕೂ ತಗೊಂಡಿತ್ತೇರು ಬೊಕ್ಕ ಅಪ್ಪ ಮ್ಯಾಡಿಂಗ್ ಕುಟ್ಲೆಲ್ಲ ಬರ್ತಂಡು ಶಟರ್ ಬಾಕ್ಸ್ ಪೂರ ಬರ್ತಂಡು ಅಂಚ ಅವು ಯೂಟ್ಯೂಬ್ ಒಂಜಿ ಮಲ್ಲ ಇತ್ತ ಯೂಟ್ಯೂಬರ್ ಅಂದ್ ಜನಕ್ಕೂ ಬರ್ತದೆ ನಿಖಲ್ನೊಟ್ಟಿಗೆಲ್ಲ ಬರ ಸೆಲ್ಫಿ ಬರ ತೆಪ್ಪೇರು ಪ್ರೀತಿ ಕೊಡ್ತೇರು ಒಂಜಿ ಗ್ರೋತ್ ಅಂತ ಇದು ಪವರ್ ಹೌಸ್ ಅಂದ ಪುದರ್ದಾಯಿಗ ಪವರ್ ಹೌಸ್ ಅಂದಿದ್ದೀವಿ ಲೈಟ್ ಹೌಸ್ ಇತ್ತು ಗತಿರಿ ಅದಕ್ಕೆ ಯಾವ ಪವರ್ ಹೌಸ್ ಅಂದಿದ್ದಾಗಿ ಪವರ್ ಹೌಸ್ ಇಲ್ಲ ಕೇಳಿದ ರೈತಂದ ಸೊ ಇದು ಆಕ್ಚುअल ಪವರ್ ಹೌಸ್ ಅಂತ ಕುದರ್ದಿದ್ದು ಕಾಲೇಜ್ 2014 ಯಾನಪ್ಪ ಹಿಂಗ WWE ದ ಮಾಡ್ಲಿತ್ತಂತ WWE ದ ಒಂಜಿ ರಸ್ಲರ್ ರೋಮನ್ ರೇನ್ಸ್ ఆయన అప్పగ నిక్ నేమ్ పవర్ హౌస్ అంచ యాన్ ఇన్‌స్టాగ్రామ్ అప్పగ స్టార్టింగ్ మసత్ పత్తి యాన్ అప్పగ ద పవర్ హౌస్ అని తీసుకొಡ್ತೀನಿ పక్క ಚೇಂಜ್ ಮಾಡ್ಬೇನೆ ಗೊತ್ತಿ ಅಂದ್ರೆ ಇತ್ತೆ ಜನಕ್ಕೆ ಪಕ್ಕ ಪವರ್ ಹೌಸ್ ಕೆಲವರು ಪವರ್ ಹೌಸ್ ಪಂಡ ಮೇನ ಪುತ್ರ ಶರಣ್ ಬಂದು ಹೇಳಲು ಕರೆಕ್ಟ್ ಹೆಂಗ ಗೊತ್ತಿದೆ ಹೆಂಗ ಯಾ ಪವರ್ ಹೌಸ್ ಇರ್ಬೇಕು ಪವರ್ ಹೆಸರೇ ಸೊ ಏನಾದಲ್ಲ ಬರ್ತದ ಪವರ್ ಹೌಸ್ ನ ಬೇರೆ ರೀತಿ ಕಂಟೆಂಟ್ ಉಂಟು ಎರಡ ಈ ನಿಖಲ್ ಲೈನ್ ಬಿಟ್ಟು ಬೇರೆ ಸೇರ್ ಬಂದು ನಿಖಲ್ ಹೈಯೆಸ್ಟ್ ಮನೆ ಬರ್ತಾರೆ ಜ್ಯೂಸ್ ಚಿಕನ್ ಮಾಡುತ್ತಾ ಕಿಂಬರ್ ಲಾಕ್ ಸರಿ ಕಿಂಬರ್ ಇಂಗ ಪ್ಯಾಂಟ್ ಸಮೇತ ಅಡ್ಜಸ್ಟ್ ಮಾಡ್ತಾರೆ ಯಾಕಂದ್ರೆ ಅಡ್ಜಸ್ಟ್ ಮಾಡ್ತಾರೆ ಜಾರೋ ಚಿಕಿ ಇನ್ನ ಫೇವರೇಟ್ ಡ್ಯಾನ್ಸರ್ ಇದೆ ಎನ್ನ ಬುದಕೊಂಡು ಬೇತೆ ಎನ್ನಲ ಮರಣಿ ಸ್ಟೋರಿ ಗೊತ್ತಾರೆ ಅದನ್ನ ಮಂಗನ ಇರುವೆನ್ನ ಬಿಡ್ತೀವಿ ಬೇತೆ ಎನ್ನ ಬುದಕೊಂಡು ಓಕೆ ಸೊ ಯಾನ್ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಈ ಡ್ಯಾನ್ಸ್ ಇಂಡಿಯಾ ಡ್ಯಾನ್ಸ್ ಧರ್ಮೇಶ್ ಸರ್ ಅಕ್ಕಿಪುರ ಇರ್ತಾರೆ ಪ್ರಿನ್ಸ್ ರಾಘವ್ ಡ್ಯಾನ್ಸ್ ಸೊ ಅಕ್ಲೇನ್ ಟಿವಿ ಇಡ್ತದ ಇನ್ಸ್ಪಿರೇಷನ್ ಸ್ಟಾರ್ಟ್ ಮಾಡ್ತೀನಿ ಐದು ఒక ಡಿಗ್ರಿ ಪೂರ ಬಂದಾಗ ಎನ್ನ ಡ್ಯಾನ್ಸ್ ಸರ್ ಲಿಯೋನೆಲ್ ಸಿಕ್ವೇರ್ ಅಂತ ಅರಿತ್ತೆಲ್ಲ ಡ್ಯಾನ್ಸ್ ಮಾಡ್ಕೊಂಡಿದ್ದೆ ಮುಂಬೈ ಕಲ್ಪ ಸಿಕ್ವೇರ್ ಇತ್ತಲ್ಲ ಸಿಕ್ವೇರ ಸರ್ ಮತ್ತೆ ಅಂಚ ಆರು ಕಲ್ಕೊಂಡಿದ್ದೇವೆ ಒಕ್ಕಡೆ ಕೇಸ್ ಮಾಡೋರ ಅಂಚ ಆರಿದ್ದೆ ಎಲ್ಲ ಫೇವ್ರೇಟ್ ಇದೆಲ್ಲ ಆನ ವಿಡಿಯೋಸ್ ಎತ್ತುವುದು ಕಂಪೆ ಅಂಚ
ಸೊ ಪವರ್ ಹೌಸ್ ಫಿಲ್ಮ್ ಆಪರ್ಚುನಿಟಿ ಇದ ಮುಟ್ಟ ಸಿಕ್ಕದಿಂದ ತಿಕ್ಕದಂಡು ಪವರ್ ಹೌಸ್ ಯೂಟ್ಯೂಬರ್ ಆಪಿನ ತುಂಬ ವರ ತಿಕ್ಕದಿತ್ತಂಡು ತುಳು ಮೂವಿ ಅಮ್ಮೇರ್ ಪೊಲೀಸ್ ಅನ್ನೊಂಜಿ ಮೂವಿ ಐಟ್ ಒಂಜಿ ದಾಲ ಡೈಲಾಗ್ ಪೂರೈಜಿ ಖಾಲಿ ಕುಲ್ಲರ್ ಎತ್ತಿ ನಮ್ಮ ಮಸ್ತ್ ತೋರ ಇರ್ತೆ ಅಂದ್ ಖಾಲಿ ಕುಲ್ಲುನ ರೋಲ್ ಇತ್ತಂಡು ಐಟ್ ಬಕ್ಕ ರೀಸೆಂಟ್ಲಿ ಆ ಕುಲ್ಲರ್ ನೀವು ಪೇಮೆಂಟ್ ಕೊಡ್ತೀರಾ ಕೊಡ್ತೀವಿ ಖಾಲಿ ಕುಲ್ಲರಿನ ಅಂತೀವಿ ಕುಲ್ಲಲ್ಲಿ ಬಟ್ ಒಂದು ಡ್ರಿಂಕ್ಸ್ ಬರುತ್ತೆ ಈಚ್ ದಾಲ್ ಈಚ್ ಕುಲ್ಲು ನಮ್ಮ ಆಟ ಕ್ಲೀನ್ ಈಚ್ ಅದು ಕುಲ್ಲು ಕೆಲ ಆಡ್ಕೆ ಅಯ್ಯೋ ಖಾಲಿ ಒಂಜಿ ಆಪರ್ಚುನಿಟಿ ಲಾಕ ಸ್ಕ್ರೀನ್ ಮಲ್ಲ ಸ್ಕ್ರೀನ್ ಕ್ಲಿಯರ್ ಖಾಲಿ ಕುಲ್ಲುನ ರೋಲ್ ಐಟ್ ಬಕ್ಕ ರೀಸೆಂಟ್ಲಿ ಒಂಜಿ ನನ್ನ ಬರ್ಕೊಂಡು ಬೇಗ ಮೋಸ್ಟ್ಲಿ ಈ ವರ್ಷ ಅವು ಲಾಗ್ ಪಾಡುವೆ ಬೇಗ ಓಕೆ ಸೊ ಆಯ್ನದು ಬೇಗ ತುಳು ಎಲ್ಲರೂ ಫುಲ್ಲೆ ಒಂಜಿ ರೋಲ್ ಉಂಡು ಆಯ್ನದು ಬೇಗ ಈ ವರ್ಷನೇ ಬರುತ್ತೆ ಏಪಲ್ಲ ಎಲ್ಲಿ ಹೊಡೆದೆ ಮಲ್ಲ ನಾವು ಮಲ್ಲದೆ ಕೊಟ್ಟು ಜೊತೆ ಏನ ಫಸ್ಟ್ ಕ್ರಶ್ ಏನ್ ಎಲ್ಲಿಂದ ಬಂದ್ರಿ ಕ್ರಶ್ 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 ಎತ್ತನೇ ಕ್ಲಾಸ್ ಟೀಚರ್ ಎನ್ನ ಫಸ್ಟ್ ಕ್ರಶ್ ಟೀಚರ್ ಆಕ್ಚುಲಿ ಎಂಕಲ್ನ ಟೈಮ್ ಹೊಡೆದು ಆತ ಹೊರದ ಟೀಚರ್ ನಗ್ಲಿಕ್ಕೆ ಇತ್ತೆ ಪ್ರಥಮ ಎಂಕಲ ಶಾಲೆ ಹೊಡೆದ ಅದೇ ಎಂಕಲ್ ಫೋನ್ ರಿಟೈರ್ಡ್ ಇತ್ತೆ ಬಿಡುವೆ ರಿಟೈರ್ಡ್ ಯಾಮ ಹೊರಬಿಟ್ಟು ಯಾಕ ಒಂಜಿ 2 ಗಂಟೆ ಹೋಗ್ತಾರೆ ಬಾರ್ ಬಿಡ್ಪಾರ ಇದೇನಿಗೆ ರೋನ್ಸನ್ ಅತ್ತೆ ಅಡಿ ಇಲ್ಲ ಕ್ವೆಶ್ಚನ್ಸ್ ಆನ್ಸರ್ ಬಂದೆ ಇದನ್ನ ಫಸ್ಟ್ ಕ್ರಶ್ ಎನ್ನ ಒಂಜಿ ಸ್ಕೂಲ್ ದ ಟೀಚರ್ ಕುದರ್ ಬರ್ಚ್ ಅದು ಮಾಡ್ತಾರೆ ಎಕ್ಸ್ ಇರಲಿ ಎಕ್ಸ್ ಸೊ ನೇಮ್ ಇಟ್ ಎಕ್ಸ್ ಲೆಟ್ ಬಿ ಎಕ್ಸ್ ನೇ ಅಕ್ಕ ಒನ್ನರ್ಲದಿ ಅಕ್ಕ ತೆಗರು ಯಾನಿ ಒಂಜಿ ಪೊಣ್ಣು ಇನ್ಸ್ಟಾಗ್ರಾಮ್ ಪುದರ್ ಸೈಮ ದೀಪಿನೇಜ್ ಡ್ಯಾಡ್ಸ್ ಪ್ರಿನ್ಸೆಸ್ ಬಟರ್ಫ್ಲೈ ನೆಗಲ್ಬ್ರ ಯಾಪರ ಪಾಸಿಟಿವ್ ಪಂಪಿ ಈ ಕೊಂಡು ಟೈಮ್ ಬಿಡು ಅಂಚ ಪುದರ್ ಈಗ ತಿಂದು ಪಾಸಿಟಿವ್ ಪಂಪಿ ಈ ನೆಗೆಟಿವ್ ಸುದೀಪ್ ದಿವು ಇಂಜಿ 15 ದಿನ ಕಾತೀನಿ 15 ದಿನ ಮತ್ತೆ ನೆಗೆಟಿವ್ ಆಗ್ತದೆ ಅಂತ ಇದು ಇವನ್ ಬಿನಿ ಈ 14 ದಿನ ಕಾಬರವಲ್ಲಿ ಎರಡು ಬಂದು ಟೆಸ್ಟ್ ಮಾಡಿ ಹೋಗ್ಬೇಕು ಅದ ಓಕಿರದು ಅದಾಗಿದೆ ಕ್ವಾರಂಟೈನ್ ಬರ್ಕೊಂಡು ಇದು ಹಿಡಿದು ಬರ್ತೀವಿ ಏನು ಕೆಲಸ ಆಗ್ತದೆ ಬಿಬಿಟಿ ಸೊ ಅಂಚ ಇದು ಡಿಫರೆಂಟ್ ಅದು ಡಿಫರೆಂಟ್ ಈ ಒಂಜಿ ಡಿಫರೆಂಟ್ ಅದು ಕಮೆಂಟ್ ಏನು ಸರ್ ಯಾನ್ ಏರೆಂಡ್ ಕಮೆಂಟ್ ಇತ್ತೆ ಮಲ್ತೊಂದು ಇಜ್ಜಿ ಯಾನ್ ಪಕ್ಕ ಕಲ್ತಿನ ಮಲ್ಪುನಾಗ ಯಾನ್ ಒಟ್ರಾಸಿ ಯಾನ್ ಲಾಂಚ ಕಲ್ತಿ ಬೇರೆ ಗಂಡ ಪ್ರಯೋಗ ಬಂದನೆ ಇಜ್ಜಿ ಇದೆ ಕುಡಂಜಿ ಏನು ಡೌಟ್ ಇದೆ ಪುರಗೆಂಡ್ರಲ್ಲಿ ಇದೆ ಕೊಂಡು ಫಾಲ ಅವು ಡೀಪ್ ಇದಕ್ಕೆ ಇನ್ನೊಂದು ಗೊತ್ತಾಗ್ತದೆ ಅವು ಇಂಚ ಸು ಆಯ್ತು ಸಾಫ್ಟ್ವೇರ್ ಬೇರೆ ಗೊತ್ತಿಜ್ಜಿ ಯಾನ್ ಅಂಚಿನ ಎನ್ನ ಗಮ್ಮತ್ ಆಯ್ಕೊಂಡ ಹೆಂಗ್ ಇದು ಬರ್ತಾರೆ ಅಂತ ಗೊತ್ತಾಗ ಇನ್ಸ್ಟಾಗ್ರಾಮ್ ರೆಡ್ ಅಂತ ನಮ್ಮ ಹೆಂಗಲ್ಲ ಕೆಲವು ಡೌಟ್ಸ್ ಇರ್ತದೆ ಹೌದು ಇರಾಗ್ತದೆ ಯಾನ್ ಅಂಚಿನ ಬರ ಬೇರೆ ಅದು ಹೆಂಗ್ ಯಾನ್ ರೀಲ್ಸ್ ಮಾಡೋಣ ಯಾನ್ ಕಿಡ್ನಾಪ್ ಮಾಡ್ತೀನಿ ಓಕೆ ಎನ್ನ ಇಂಗೊಂಜಿ ಕೆಲವು ಪ್ರಾಬ್ಲಮ್ಸ್ ಅಂತೆ ಕೆಲವು ಪುಣ್ಣು ಉನ್ನತೆ ರಿಕ್ವೆಸ್ಟ್ ರಿಕ್ವೆಸ್ಟ್ ಏನ ಡೈರೆಕ್ಟ್ ಓಪನ್ ಅಕೌಂಟ್ ಫಾಲೋ ಖುಷಿ ಆಗುತ್ತೆ ಫಾಲೋ ಬರ್ತಾನೆ ಕೊಡಂಚೂರು ಕೊಡ್ತಾ ಇರಬೇಕು ಅಕೌಂಟ್ ಮನದ ನಿಂಜೆ ಪೋತು ಅನ್ಫಾಲೋ ಅವು ಈ ಫಾಲೋ ಫಾಲೋ ಬ್ಯಾಕ್ ಮಾಡ್ಬಣ್ಣ ನಾಮ ಅಂಜಿ ಇಲ್ಲಡೆ ಉಂಡು ಓಡಿಗೆ ರೀಲ್ಸ್ ಡಿಫ್ರೆಂಟ್ ರೀಲ್ಸ್ ಒಂಜಿ ರೀಲ್ಸ್ ಡಿಫ್ರೆಂಟ್ ಅವು ಸ್ಕ್ರಿಪ್ಟ್ ಏನ್ ಇಲ್ಲ ಮಂಡೆ ಬರ್ಕೊಡೋದು ಸ್ಕ್ರಿಪ್ಟ್ ಏನಾಗ ತುಂಡು ಇಜ್ಜಿ ಯಾನ್ ಜಾಸ್ತಿ ವಿಡಿಯೋಸ್ ತೇರ ಹೋಗುಜಿ ದಯವಂಡ ಅವೆನ್ ತೂಂಡ ಅವಕ್ಕ ಎಂಕ ಐಡಿಯಾ ಬಂದಾಗ ವೈತನ್ ನೆನಪು ಬರ್ಕೊಂಡು ಅವೇ ಡೈಲಾಗ್ಸ್ ತಿಕ್ಕೊಂಡು ಸೊ ಅವು ಅಂಚ ಕೆಲವು ಸಲ ಕ್ಲಾಶ್ ಆಪುಂಡು ಎನ್ನ ಡೈಲಾಗ್ಸ್ ಆಲ್ರೆಡಿ ಏನ ಮಂತ್ ಯಾನೇ ಇಂಚ ಡೈರೆಕ್ಟ್ ಕಾಪಿ ಆಪುಜಿ ಬಕ್ಕ ಅವು ಇಂಚ ಪಾತಿರೊಂದು ನಮಗೆ ಇರೆಗ್ ಮೆಸೇಜ್ ಅನ್ನ ಇದಾನ ಪನ್ಪರ ಅಪ್ಪ ಇಂಕ ಒಂದು ಥಾಟ್ ಮಸ್ತ್ ಜನ ಕ್ರಿಯೇಟಿವ್ ಇಂಚ ಆದು ಸೊ ಅವೇನ್ ಬಕ್ಕ ಬಿಲ್ಡ್ ಮಾಡ್ಕೊಂಡು ಹೋಗ್ತೀನಿ ಫನ್ನಿ ಎಂಚ ಮಾಡ್ಕೊಂಡು ಎರಡು ಬಾತಿ ಜಾತಿ ಈಟ ಬಾತೇನೆ ಅಂಚಿನ ಆತಿಸಿ ಅಂಚಿನದಾರ ಎಡ್ಡೆದಾರ ಪಾಲಿತಿಜರ್ ಬರ್ಚಾನ್ ಕೋಲ್ ಕೊಡ್ತು ಬಿಡ್ತೀನಿ ಬೇಜಾರ್ ಮ್ಯೂಸಿಕ್ ಇರೆಗ್ ರೀಲ್ಸ್ ಮನ್ ಪೆರಿಯರ್ ಮೋಟಿವೇಶನ್ ಮೋಟಿವೇಶನ್ ಅಂಚ ರೀಲ್ಸ್ ಓಕೆ ಪವರ್ ಹೌಸ್ ಇರ್ನ ಇಂಕ್ಲೆ ಒಂಜಿ ಸುದ್ದಿ ಬರ್ತದೆ ಇರ್ನ ವಾಯ್ಸ್ ಗ್ಯಾಂಗ್ ಒಂಜಿ ಕ್ವಶನ್ ಗೆ ಅಂತ ಪಡ್ಡೆ ಪವರ್ ಹೌಸ್ ಗೂ ಪೊಣ್ಣು ಮಸ್ತ್ ಗಿಫ್ಟ್ ಕೊರ್ಪೇರ್ಗೆ ರೀಸನ್ ಒಂಚೂರ ಇನ್ನು ಕ್ವಶನ್ ಚೇಂಜ್ ಮಾಡಿ ಪವರ್ ಹೌಸ್ ಗೂ ಫೀಮೇಲ್ ಫಾಲೋವರ್ ಜಾಸ್ತಿಗೆ ಅಂತ ಗಿಫ್ಟ್ ಜಾಸ್ತಿ ಅಂತ ವಿಷಯ ಅವು ಅಂಚ ಮಲ್ಪುಡಾಟ ತಾದ ಮಲ ಅವು ಹೊರಡಿರ್ ಏನ ಪರ್ಸನಲ್ ಆತ್ಲ ಪಣಲ್ ಮುಲ್ಲ ಪಣಲ್ ಮೂಲು ಒಂದು ಕೆಲಸ ಸುಳ್ಳು ಬಂದು ಮೂಲ ಆಯ್ಬೇಕು ಅಂಚದಾಲಜಿ ಎನ್ನ ಅನಾಲಿಟಿಕ್ಸ್ ತೋಂಡ ಇನ್ಸೈಟ್ಸ್ ತೋಂಡ ಆಣುಲೆ ಜಾಸ್ತಿ ಉಪ್ಪುಂಡು ಫಾಲೋವರ್ಸ್ ಪೊಣ್ಣಲು ಕಮ್ಮಿ ಪೊಣ್ಣಲು 28% ಅಂಚೊಲ್ಲೆ ಆಣುಲು ಜಾಸ್ತಿ ಆಂಡ ಎಂಕ್ ಗಿಫ್ಟ್ ಬಂಡ ಪ್ರಮೋಷನ್ ಅದು ಗಿಫ್ಟ್ ಅಂಚ ಅದೇ ಅಂಚ ಪಂಡ ಯಾನೊಂಜಿ ವಿಡಿಯೋ ಮಾಡ್ತು ಪಾಡ್ರೆ
ಎಂಕುಲ್ಲ ವಿಡಿಯೋ ಒಂದು ಮಾಡುವ ನೀವು ಪ್ರಮೋಷನ್ ಕೊಡ್ತೀನಿ ಕಾಂಟ್ಯಾಕ್ಟ್ ಆಗಿ ಸೊ ಒಂಜಿ ಜನಕ್ಕೆ ಏನಿದೆ ಇನ್ನ ಪ್ರೊಫೆಷನ್ ದಾದ ಒಂದು ಕೇಂದ್ರ ಎಲ್ಲ ಪ್ರೊಫೆಷನ್ ಮೂಜಿ ಕ್ವಶನ್ ಉಂಟು ಫಸ್ಟ್ ಕ್ವಶನ್ ಅಂತ ಎಲ್ಲ ಫುಲ್ ಟೈಮ್ ಮುಂದೆ ಯೂಟ್ಯೂಬ್ ಇನ್ಸ್ಟಾಗ್ರಾಮ್ ಓಕೆ ಸೊ ಮಸ್ಟ್ ಜನಕ್ಕೂ ಆನ್ಸರ್ ತಿಕ್ಕಲಿರ್ತದೆ ಅಂತ ಓಕೆ ಏನ ಡ್ರೀಮ್ ಏನಕ್ಕೆ ಡ್ರೀಮ್ ಡ್ರೀಮ್ ಮತ್ತೆ ಡ್ರೀಮ್ ಅಂಚಿನ ಕಾಲೇಜ್ ಎಂಕಲ ಇತ್ತೆ ಯಾನ್ ಎಂಚಿನ ಒಂಜಿ ಆವಡ್ ಎನ್ನ ಸಿಂಪಲ್ ಡ್ರೀಮ್ ಇತ್ತೀನಿ ಎಂಕ್ ಲೈಫ್ ಲಾಂಗ್ ಎಂಕ್ ದಾದ ಇಷ್ಟ ಉಂಡು ಅವು ಮಲ್ಪರಿ ಅಂಜಿ ಡ್ರೀಮ್ ಏನೇ ಆಗಿದೆ ಈಗ ಒಂಜಿ ಇಂಟರ್ವ್ಯೂ ಬರ್ಪೇನ್ ಒಂಜಿತ್ತ ಏನದಿದ್ದಾರೆ ಇಚ್ಚಪ್ಪ ಯಾನ್ ಇಡೇ ನೀನ್ ಇಡೇ ಆಂಡ ಅವೇ ಒಂಜಿ ಎಂಕ್ ಫುಲ್ ಟೈಮ್ ದಾದಂಡ ಇದು ವರ್ಕ್ ಪನ್ನ ಬೇಲೆ ಪನ್ನ ಮಾತಾಡಿಲ್ಲ ನೆಗೆಟಿವ್ ಯವ್ವ ಬೇಲೆ ಎಂಕ ಅವು ಬರ್ತಿತ್ತು ಹಿಂಗ ಬೇಲೆ ಬಂಡಲ ಶುಡ್ ಬಿ ಫನ್ ಹಿಂಗ ಇಷ್ಟ ಇದ್ದೀನಿ ಕಷ್ಟ ಮಾಡ್ಬೋದು ಐಟೆ ಮನಿ ಮಾತು ಇತ್ತೆ ಅಂಚ ಆಗ್ತುಂಡು ನಮ್ಮಿಗೆ ಬೋಡ್ತೀನಿ ನಮ್ಮಿ ಬರಬೇಕು ಬಲ್ಲಿ ಬೇರೆ ಪ್ರಮೋಟ್ ಇಷ್ಟ ಐತಿನ ಇಲ್ಲಿ ಕಾಸು ಮಾಡ್ತಾರೆ ಕಾಸು ಮಾಡ್ತದನ್ನ ಒಂಚೂರು ಅಟೆಂಡ್ ತಾನೆ ನೆಕ್ಸ್ಟ್ ಏನಾದ್ರು ಬಿಸ್ನೆಸ್ ಮಾಡ್ಕೊಡ್ಕೊಂಡಲ್ಲ ಫ್ಯೂಚರ್ ಬಿಸ್ನೆಸ್ ತೂಕ ಪಂಡ ಬಿಸ್ನೆಸ್ ಕಲ್ತದೆ BBA ಸ್ಟೂಡೆಂಟ್ BBA ಬಗ್ಗೆ ಬಿಸ್ನೆಸ್ ಅಡ್ಮಿನಿಸ್ಟ್ರೇಷನ್ ಮಾತ್ರ ಬಕ್ಕ ಡಿಜಿಟಲ್ ಮಾರ್ಕೆಟಿಂಗ್ ಕಲ್ತಿದ್ದೆ ಸೊ ಅವು ಒಂಚೂರು ಹೆಲ್ಪ್ ಬಂಡ ಎಂಚ ವಿಡಿಯೋ ಎಂಚ ಕ್ರಿಯೇಟ್ ಮಾಡ್ಕೊಂಡು ಒಂಜಿ ಕಾಂಟೆಂಟ್ ಎಂಚ ಮಾಡ್ಕೊಂಡು ಅವು ಓಕೆ ಒಂಜಿ ಉಸ್ನಪ್ಪ ಒಂಜಿ ಕ್ಯಾರೆಕ್ಟರ್ ಅವು ಇಂಚ ಇರೆಗೆ ಇರೆಂತು ಇರೆಗೆ ಚೇತನ ಫುಡ್ ಸುದೀಪ್ ಬಂದು ಅವು ಇಂಚಿ ಉಸ್ನಪ್ಪ ಅತ್ತೆ ಕನ್ನಡ ಅದು ಇರೇನೆ ಕನ್ನಡ ಹಿಡಿದು ಕ್ಯಾರೆಕ್ಟರ್ ಫ್ಲಾಶ್ ಆಲೆ ಭುವನ್ ಬಾಮ್ ಯೂಟ್ಯೂಬರ್ BBK Vines ಸೊ ಯಾನ್ ಫಸ್ಟ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ನಾಗ BBK Vines ಇನ್ಸ್ಪಿರೇಷನ್ ಸೊ ಅವೇನೆ ಆಕ್ಚುಲಿ ಕಾಪಿ ಬಂಡ ಲ್ಯಾಂಗ್ವೇಜ್ ಚೇಂಜ್ ಕ್ಯಾರೆಕ್ಟರ್ಸ್ ಪುದರ್ಚಿ ಅಂಡ್ ಎಸೆನ್ಸ್ ಅವು ಐತಿ ಸೊ ಐಟ್ ಸಮೀರ್ ಫುಡ್ ಇಂದ ಕ್ಯಾರೆಕ್ಟರ್ ಇಡೇ ಲೋಕಲ್ ಅನ್ನೋದು ಅದು ಇಡೇ ಅಪ್ಪ ಫೇಮಸ್ ಮೋಸ್ಟ್ ಅಪ್ಪ ಅಂತ ಕೊಡಿ ಟ್ರಯಲ್ ಲಕ ಎಕ್ಸ್ಪೆರಿಮೆಂಟ್ ಲಕ ಮಾತ್ರ ಅಂಡ್ ಅವು ಜನಕ್ಕೆ ಮಸ್ತ್ ಕನೆಕ್ಟ್ ಅಂಡ್ ಬಂಡ ಅಂಚಿನ ಜಿಂಜಿದಿ ಇದಾಗಿದೆ ಉಸ್ನಪ್ಪ ವಿಡಿಯೋಸ್ ಅಂತ ಬರೋದು ಇತ್ತೆ ಕಮ್ಮಿ ಅಂತ ಕಮ್ಮಿ ಅಂಡ್ ಲೋಕಲ್ ವ್ಯೂವರ್ಸ್ ಜಾಸ್ತಿ ಓಕೆ ಆಯ್ತು ನಾ ಪವರ್ ಹೌಸ್ ವೈನ್ಸ್ ದೇ ವಿಸ್ಕಿ ನಿಂತು ಅವು ಮಸ್ತ್ ಬರ್ಕೊಂಡು ಕ್ವಶನ್ ಇಂಚಿನ ಅಂಡ್ ಅವು ಯಾನ್ ಅವೆ BBK Vines ಆಶಿಶ್ ಚಂಚಾನಿ ವೈನ್ಸ್ ಅಕುಲ್ ವೈನ್ ಬರ್ಪಿನ ಇಲ್ಲಿ ದಾಲ ಬರ್ಪಿನ ಯಾನ್ ಲವೇನಿ ಕಾಪಿ ಹಾಕಿಗ ಅಂಚ ಎನ್ನನೆ ದಾಲ ಥಾಟ್ ಪ್ರೇಂಜ್ ಇತ್ತೆ ಅವು ಚಾನೆಲ್ ಪಿಕಪ್ ಆಗಿ ತುಂಬಾ ದಾಲ ದರ್ಶನ ಅಲ್ಕನೆ ಇತ್ತೆ ನನಾಪುಚಿ ನನ್ನ ಪಸತ್ ಮಲ್ಪಡ ಸೊ ನನ್ನ ಸಬ್ಸ್ಕ್ರೈಬರ್ ಕೇಳಿದ್ರು ಪವರ್ ಹೌಸ್ ದಾಯ್ ಗರ್ಲ್ಸ್ ಮತ್ತೆ ಹೇಟ್ ಮಾಡ್ತಾರೆ ಗರ್ಲ್ಸ್ ಹೇಟ್ ಮಾಡ್ಬಿಜಿ ಎನ್ನ ಸರ್ಕಲ್ಡ್ ಹೈಯೆಸ್ಟ್ ಫ್ರೆಂಡ್ಸ್ ಉಪ್ಪುನೆ ಗರ್ಲ್ಸ್ ಒಂದು ಫುಲ್ ಆಪೋಸಿಟ್ ಕ್ವಶನ್ ದಯ ಮಾಡಿ ಇನ್ನ ಕೆಲವರು ಈ ಸಂಕ್ಷೇಪ ಅಂತೆ ಅದಾಯ್ತು ಅವು ಪಕ್ಕಡೆ ಅವು ಅಪ್ಪಗ ಕಾಮಿಡಿ ಇಂದು ಪಕ್ಕ ಒಂಜಿ ವರ್ಷ ಆಯ್ ಪಕ್ಕ ಒಂಜಿ ಮೆಚೂರ್ ಅಪ್ಪ ಇಂಕ್ಲೆ ಗೊತ್ತಾಕೊಂಡು ಓ ಇಂಚ ಪನ್ನಂಡು ಇಂಚ ಹಾಕೊಂಡು ಇಂಚ ಪನಿಯಾರೆ ಬಲ್ಲಿ ಇಂಚ ಬಂತಂಡ ಜನಕ್ಕೆ ಇಂಚ ಇಂಚ ಅವು ಸ್ಟಾರ್ಟಿಂಗ್ ಮಂತಾಗ ಏನ ತಗೊಂಡಿದ್ದು ವಿಡಿಯೋ ವಾಟ್ರಸ್ ಮಾಡಿ ಇಂಚ ಮಂತ್ ಮಾಡ್ರೆ ಆಪಚಿ ಈಗಲೂ ಗೊತ್ತುಂಟು ಬಕ್ಕ ಏನು ಸಾರಿ ವಿಡಿಯೋ ಸುರುಡಿ ಎಲ್ಲಿ ಬಂದಿದ್ದಾರೆ ಏನು ಮಸ್ತ್ ಉಂಟು 10 ವಿಡಿಯೋ ರೆಡಿ ಮಾಡ್ತಾರೆ ಅವು ಈಗ ಐಡಿಯಾ ಕೊಡ್ತೀನಿ ಸುದೀಪ್ ಅಣ್ಣ ಬಂತೀರಿ ನೆಕ್ಸ್ಟ್ ಟೈಮ್ ಒಂಜಿ ರೆಡಿ ಮಾಡ್ತಿದ್ದೀಲಿ ನೆಕ್ಸ್ಟ್ ಟೈಮ್ ದಾದಾಗ ರಪ್ಪ ಕೊಡ್ಲಿ ಅವರ ಎಂಕ್ಲ ಬೋರ್ಡ್ ಇತ್ತೇನೆ ಶೂಟ್ ಮಾಡ್ತಾರೆ ಪವರ್ ಮುಂಬೈನ ಜಾಬ್ ಇತ್ತು ಆ ಜಾಬ್ ಹಿಡಿದು ಬರ್ತೇವೆ ಅವು ಎಂಕ್ ಇಷ್ಟ ಆತೀನಿ ಗಮ್ಮತ್ ಅನ್ಕೊಳ್ತಿದ್ದೆ ಗಮ್ಮತ್ ಅಡೆ ಹೋದ ಇವಾಗ ವಿದಿನ್ ಅ ಮಂತ್ ಬೈದೆ ಎಂಕದ ಇಷ್ಟ ಆಯ್ತಿ ಅಂಡ್ ಅವೆ ಕಾಂಡೆ ಲಕ್ಕದು ಪುಲ್ಯ ಕಾಂಡೆ ಆ ಲೋಕಲ್ ಟ್ರೈನ್ ಹೋಗಿ ಹಾಜರಿಗೆ ರಾತ್ರಿ ಮಧ್ಯಾಹ್ನ ಕೊಡಿಲ್ಲ ಅಜ್ಜಿ ಪಂಡ ಎನ್ಮ ಹೊರಪ ಗಂಟೆ ಬಿರ ಬರ್ತೀನಿ ಐದು ಪಕ್ಕ ಇಲ್ಲದಲ್ಲ ಇಂಚಿನ ಇನ್ಚಾರ್ಜ್ ಯಾನಿ ಅವು ಲೈಕ್ ದಿಕ್ಕೊಂಡಿತ್ತು ಅವು ಎವ್ರಿ ನೈಟ್ ಒಂಜಿ ಜಬ್ರ ಬನಗ ಅಂತು ಇಂಚಿನ ಲೈಫ್ ಒಂದು ಲೈಫ್ ಅನ್ನ ಫುಲ್ ನನ್ನ ಪವರ್ ಹೌಸ್ ನ ಪ್ರಕಾರ ಲೈಫ್ ಪಕ್ಕದ ಎನ್ನ ಲೈಫ್ ಎನ್ನ ಪ್ರಕಾರ ಒಂಜಿ ಬೇಲೆ ಮಾಡ್ತಾರೆ ಐಟ್ ನಮ್ಮ ಒಂಜಿ ಹ್ಯಾಪಿನೆಸ್ ಕಾಸು ಒಂಚೂರು ಕಮ್ಮಿ ತಿಕ್ಕನಲ್ಲ ಮಲ್ಲೈತಿ ಅಂಡ್ ಖುಷಿ ನೆಮ್ಮದಿ ರಾತ್ರಿ ಜಪ್ನ ಇಟ್ಟು ಮುಂದೆ ಖುಷಿ ಆವಡು ಹೆಂಗಿತ್ತವ ಒಂಜಿ ಎಡ್ಡೆ ವಿಡಿಯೋ ಮಾಡ ಜನಕ್ಕೆ ಕಾಮೆಂಟ್ಸ್ ತೂಪೈತೆ ಅಪ್ಪಾಗ ಒಂಜಿ ಎಡ್ಡೆ ಮಾಡುದು ಯು ಮೇಡ್ ಮೈ ಡೇ ನಾನು ಮಸ್ತ್ ಟೆನ್ಷನ್ ಇತ್ತೆ ಒಂಜಿ ವಿಡಿಯೋ ತೂತು ಖುಷಿ ಆಗ ಅಪ್ಪಾಗ ಒಂಜಿ ಜಪ್ಪರ ಬಾರ ಒಂಜಿ ಲಾಸ್ಟ್ ಮೊಬೈಲ್ ರಾಕ್ ಜಪ್ನ ಒಂಜಿ ಅವು ಮೂಮೆಂಟ್ ಉಂಟು ನಿದ್ರೆ ಬರ್ತನೆ ಒಂಜಿ ಖುಷಿ ಆಪುಂಡ ನಾನು ಏನ ನಂಜಿ ಲೈಫ್ ಒಂಜಿ ಎಡ್ಡೆ ಇಂಪ್ಯಾಕ್ಟ್ ಆಂಡ್ ಸೊ ಪವರ್ ಹೌಸ್ ರಾತ್ರಿ ಜಪ್ಪುಜರಿಗೆ ರಾತ್ರಿ ಪವರ್ ಹೌಸ್ ಇನ್ಸ್ಟಾಗ್ರಾಮ್ ಆನ್ಲೈನ್ ಇಪ್ಪೇರು ಜಪ್ಪನ ಒಂಚೂರು ಲೇಟ್ ಆಪುಂಡು ಸೊ ಇಂಜರಿ ವಿಷಯ ಇದು ಥಿಂಕ್ ಮಾಡ್ಕೊಂಡು ನೆಕ್ಸ್ಟ್ ರೀಲ್ಸ್ ರೀಲ್ಸ್ ಒಂದು ಪರ ಮೆಸೇಜ್ ಮಾಡ್ತದೆ ಮೆಸೇಜ್ ಉಪ್ಪುಂಡು
ಪಂಡ ನಿಕಲ ಮಾತನಾಡ ಸೊ ಒಂಜಿ ಕ್ವಶನ್ ಏನೋ ಪಂಡ ಮೇರ್ ಓಕೆ ಆ ಎದುರುದಲ್ಲಿ ರಾತ್ರಿ ಲಕ್ಕದು ನೈಟ್ ಇಟ್ಟಿದಾಗ ಗ್ರೂಪ್ ಪೇರ್ ಮಾಲೆ ನೈಟ್ ಡ್ಯೂಟಿ ಕಾಲ್ ಸೆಂಟರ್ ಗೊತ್ತಾಗ ಕಾಲ್ ಸೆಂಟರ್ ಅಲ್ಲಿ ನಮ್ಮ ಎಟಿಎಂ ದ ಸೆಕ್ಯೂರಿಟಿ ಬಗ್ಗೆ ಕೆಲವು ಸೆಕ್ಯೂರಿಟಿ ನೈಟ್ ಡ್ಯೂಟಿ ಸೆಕ್ಯೂರಿಟಿ ದಾಗ ಮೆಸೇಜ್ ಪೊಲೀಸ್ ಪೊಲೀಸ್ ಸರ್ ಮುಗ್ಲೆ ಸರ್ ಸರ್ ಯಾನ್ ಬರ್ಬೇನೆ ಕೇಳ ಸರ್ ಯಾನ್ ಬರ್ಬೇನೆ ತೂರುಂತು on the body suitcase rupi by the ಯಾನೆ ಸರ್ our subscriber case register ಅಂಜಗಳು ದಾಲ ಅದು ಸರ್ ಯಾನ್ ಬರ್ಬೇನೆ ಇರ್ಕುಲೆ ಸರ್ ಯಾನ್ ಬರ್ಬೇನೆ ಕೇಳ ಅಲ್ಲ ದಾಲ ಸರ್ ಅರೆ ಮಸ್ತ್ ಸರ್ ಇಂಟರ್ವ್ಯೂ ಇಲ್ಲ ಸರ್ ಯಾನ್ ಸರ್ ಮಸ್ತ್ ಕಾಮಿಡಿ ಜನ ಸರ್ ಈ ಬೋರ್ಡ್ ಇರ್ಕುಲು ಸರ್ ಇಂಟರ್ವ್ಯೂ ಮಾಡ್ತಾರೆ ಸರ್ ಕಂಟೆಂಟ್ ಇದೆ ಸರ್ ಕಂಟೆಂಟ್ ಇದೆ ಈ ಬಸ ಲಾಸ್ಟ್ ತೂಲೆ ಸರ್ ಇರೆ ಎಂಜಾಯ್ ಮಾಡಿ ರಂಜಾ ಪ್ಲೀಸ್ ಕುಲೆ ಪೊಲೀಸ್ side that is there Boke orang cuma dia kena, mungkin bang. ಒಳ್ಳೆ ಒಂದು ಇನ್ನ ಶೋ ಬಿಡ್ಚಿ Mana ni jangan? ಏನೇ ಏನೇ ಕ್ವಶನ್ Enak ni bokat tu. Okay, Powerhouse. Ini budak ni. Sharan Chilimbi. Ini favorite YouTuber. ನನ್ನ ಫೇವರೇಟ್ ಯೂಟ್ಯೂಬರ್ ಕುಡ್ಲದ ಮತ್ತಿದೆ ಏನೆಲ್ಲ ಬಂತು All over India. ಇದೇ ದಾಂಡ ಎಂಕ್ ಮುಜ್ಜನೋಲೇರು ಒಂಜಿ ಬೋನ್ ಬಾವ್ ಒಂಜಿ ತನ್ಮಯ್ ಭಟ್ ಒಂಜಿ ಬಿಯರ್ ಬೈಸೆಪ್ಸ್ ಮುಂಜಿ ಯೂಟ್ಯೂಬ್ ಚಾನೆಲ್ ನನ್ನ ಫೇವರೇಟ್ ಕುಡ್ಲದ ಎಂಕ್ ರಡ್ ಜನ ಇಷ್ಟೋಲೇರು ಒಂಜಿ ಚಂಡದ ಅಂಕಲ್ ಅಂತ ಅಜ್ಜಿ ದೆಪ್ಪನ ನಾಂಡಾಲ ಇಷ್ಟ ನನಂಜುಂಟು ಉಗ್ಗದ ಅಂಕಲ್ ಉಗ್ಗಡ್ ನಂಬರ್ 1 ಆರು ಅಡೆ ಐಟಿ ಜನ ಮುಗ್ಗಡ್ ಜನ ನನ್ನ ಫೇವರೇಟ್ ಪನ್ಬೈ ಪನ್ಬೈ Zomato book mat. ಮದ್ಮೆ ಪಿನ್ನ ಪೊಣ್ಣಿ ಏನ್ చెప్పడు ಮದ್ಮೆ ಆಯ್ಬೇಕ ನಮ್ಮ ಪುರೇನ ಮದ್ಮೆ ಅದು ನಮ್ಮ ಪೊಣ್ಣಿ ಏನ್ చెప్పు మా పంట పోతుంది అమ్మ క్వశ్చన్ అరే కేంద్ర సారీ ఎంకల ప్రాబ్లమ్ ಈ ಬೇಜಾರು ಕಟ್ ಪ್ಲೇ ಸೊ ಓಕೆ ಇನ್ನ ಪೊಣ್ಣಿ ಏನ್ చెప్పడు ಮದ್ಮೆ ಎನ್ನ ಪೊಣ್ಣಿ ಏನ್ చెప్పడంದ ಎನ್ನ ಪೊಣ್ಣ ಏನ್ చెప్పಡಿ ಕಡೆಗೆ ಕೂಡ ಅಂಜಿನದಲ್ಲ ಮಲ್ಮ Tuvar ಏನ್ చెప్పడు ಗುಣ ಏನ್ చెప్పడు ಗುಣಪುರ ಅಲ್ಲ ಯೂಟ್ಯೂಬರ್ ಅದು ಕೂಡ ಇಜಿಚ್ಚಿ ಬೈಕರ್ ಅದು ಕೂಡ ಅಂಚಿನ ಪ್ರೊಫೆಷನ್ Reels ಯಾರ ಕಂಪನಿಗೆ ಹೈರ್ ಮಾಡ್ತಾರೆ ಎನ್ನ ಅಂಚ TikTok ಲಿತ್ತಿನಲ್ಲ ಅವಡ ಗೊತ್ತಿ ಟಿಕ್ಟಾಕ್ ದ ಇಂಡಿಯಾದನೆ ಬೋಡ ಬಿದೇದಾವ ಟಿಕ್ಟಾಕ್ ದ ನರಡ ನರಡ ಅಂದ್ರೆ ಇಂಚಿನೆ ವಿಡಿಯೋ ಸ್ನ್ಯಾಪ್ ಮಲ್ಪನಲ್ ಬೋಡ ಅದೇ ಏರ ಏನ್ చెప్పు ಏನ್ చెప్పు ಇಟ್ಲಿಗೆ ಈತು ವೆರೈಟಿ ಉಂಟು ಅದು ಹೆಂಗೆ ಅರೆ ಎಂಟು ದಿಕ್ಕಿದೆ ಬೇಜಾರು ಅದೇ ಬೇಜಾರು ಒಂದ್ ಯಾವತ್ತಿ ಬನ್ನಿ ಪಕ್ಕಡೆ ಕಡೆ ಬೇಜಾರು ಒಂಜಿ ಎಂಸಿ ಬಾಡ ಅತ್ಯಂತ ಬೇರೆ ಆರೋಗ್ಯಕ್ಕೆ ಓಕೆ ಎಸ್ ಪಳ್ಳಿ ಎನ್ನ ಬೇಸಿಕ್ ಈತೆ ಒಂಜಿ ಕಾನ್ವರ್ಸೇಷನ್ ಉಂಟು ನಮ್ಮ ಪಾತ್ರ ಗೊತ್ತು ಮಾತಾಡತ್ತಿ ಏನ ಬಾಯ್ ಬರನ್ನ ಅಂಚತ್ತಿ ಮೆಸೇಜ್ ಲಾಫ್ ಅದೊಂದು ಕಾನ್ವರ್ಸೇಷನ್ ಒಂಜಿ ಹಾಯ್ ಹಾಯ್ ಅವರಿ ಗುಡ್ ಅಂಚ ಬರಿಚಿ ಕೆಲವರು ಅವು ಬರಿಚಿ ಮೇರ್ಮನ್ ಮಿನಿ Conversation. 4 ಗಂಟೆ ಪುಂಡಿ ಬೇಕು ಗೊತ್ತಿತ್ತು ಅಂಚತ್ತಿ ಅದಕ್ಕೆ ಅಂಚೆ ಎಕ್ಸ್ಪರ್ಟ್ ಅವರುಂಡ ನಾ ಜನ ಪುಂಡಿ ಬೇಕು ಕೊಡದೆ ಇರೇನ ಬೇಕು ಕೊಡ ನಾನು ಫಸ್ಟ್ 4 ಗಂಟೆ ಪೇಪರ್ ಇತ್ತು ಡೈರೆಕ್ಟ್ ಇರಡ ಪೇಪರ್ ಹಾಕುಣ ಆಪು ನಿಂಗೆ ಈ ಜನ 4 ಗಂಟೆ ಪುಂಡಿ ಬೇಕು ಅಲ್ಲಿಗೆ ಅದು ಪೇಪರ್ ಬಲ್ಲಿ ಬಂದ ಆನ್ಲೈನ್ ಗೊಂಜಿ ರೂಲ್ಸ್ ಗೊಂಡಲೆ ಗೊಂಜಿ ರೂಲ್ಸ್ ಫಸ್ಟ್ ರೂಲ್ಸ್ 4 ಗಂಟೆ ತೊಟ್ಟು ಪುಂಡಿ ಬೇಕು ಗೊತ್ತಿತ್ತು ಓಕೆ ಮೇರ್ ಬನ್ನಿ ಸೆಕೆಂಡ್ ಸೆಕೆಂಡ್ ಓಕೆ ಒಂಜಿ ಆಡತ್ತೆ ಪಕ್ಕ ದಾಲಜಿ ಒಂಜಿ ಎಲಿಮಿಲಿಯ ವಿಷಯ ಮಸ್ತ್ ಇಷ್ಟ ಲೈಕ್ ಲಿಟಲ್ ಥಿಂಗ್ಸ್ ರೈಟ್ ಕೊಡು ಅಂಚತ್ತಿ ಪೂರ ಲುಕ್ಸ್ ಪೂರ ಅಂಚತ್ತಿ ನಿಖಲ್ ಬರೋ ರಾಂಗ್ ನಿಖಲಿಗೆ ಎಂಚತ್ತಿ ಸಿಕ್ಕಿದೆ ಕಲರೆ ಕಡಿ ಲಿಟಲ್ ಥಿಂಗ್ಸ್ ಪಂಡ ಕೆಲವು ಸಲ ಎಂಟ್ಲಿಗೆ ರಾತ್ರಿ ಒಂಜಿ ಮಸ್ತ್ ಟೈರಿಂಗ್ ಡೇ ಇತ್ತೆ ಶೂಟ್ ಬೈದೆ ಹುಡುಗ ಟೈರಿಂಗ್ ಡೇ ಒಂಜಿ ಇಲ್ಲ ನನಗೆ ಏರ ಆನದಿಲ್ಲ ಮೆಸೇಜ್ ಮಾತ್ರ ಹೌ ವಾಸ್ ಯುವರ್ ಡೇ ಅಂಚತ್ತಿ ಅವು ಪೂರ ಮೆಸೇಜ್ ಯಾರು ನನ್ನ ಮೆಸೇಜ್ ಇಡಲಿ ಮೆಸೇಜ್ ಇಡಲಿ ಹೌ ವಾಸ್ ಯುವರ್ ಡೇ ಹೌ ಯು ಬಾಬು ಆ ಬಾಬು ಎಂಚುಲ್ಲ ಅಪ್ಪು ಅಪ್ಪು ಎಂಚುಲ್ಲ ಯಾರಕ್ಕೆ ಸುದ್ದಿ ಗುಡ್ಡಿ Dia tak nak dom nama lincir kalau detail care di jalan batang.
ಏನ್ ಮಂದಿ ಮತ್ತೆ ಮಿಂಚೆತ್ತೆ ಏನಲ್ಲ ಏರಿ ಸಾಕಾದ ಪೋರೆ ಅಲ್ಲ ಮೆಸೇಜ್ ಬರ್ಕೊಂಡು ಓಕೆ ಮೆಸೇಜ್ ಕ್ಯಾರ್ ಮಾಡ್ಕೊಡು ಅರೆಗೆ ಅದು ಮೆಸೇಜ್ ಇದ್ದಾರೆ ಇಂಗ್ಲೇ ಮಕ್ಳಿಗೆ ರಿಪ್ಲೈ ಬರ್ತಿದೆ ಎನ್ನ ಬಡಿದ ಇಷ್ಟ ಅದು ವ್ಯಾಲೆಂಟೈನ್ಸ್ ಡೇ ರೆಡಿ ಆಗಿ ಮುಗಿದು ಎಲ್ಲ ವ್ಯಾಲೆಂಟೈನ್ಸ್ ಡೇ 14 ತಾರೀಕು ಫ್ರೀ ಇಲ್ಲ ಫಂಕ್ಷನ್ ಇಚ್ಛೆ ಗಿಫ್ಟ್ ದಿಕ್ಕು ಗಿಫ್ಟ್ ಇದು ಯಾನ್ ಫ್ರೀ ಯಾನ್ ಸುಮಾರು 10 ವರ್ಷದಿಂದ 14 ಫ್ರೀ ಯಾನೊಂಜಿ ಸಾಧಾರಣ 5 ವರ್ಷ 10 ವರ್ಷ ದಿಂಚಿ 14 ಅವು ಬಿಡ್ದು ಪಾತಿಯನ್ನ ಬಿಡ್ದು ಬೇತೆ ಲಡಾಯಿ ಒಂಚೆ ಕಮ್ಮಿ ಮಾಡ್ಕೊಂಡು ಒಂಚೂರು ಅಂಡರ್ಸ್ಟ್ಯಾಂಡಿಂಗ್ ಎಕ್ಸ್ಪೀರಿಯನ್ಸ್ ಸ್ಪೀಕ್ಸ್ ಶರಣ್ ಯಾರದು ಸುದಿ ಶರಣ್ ಚಿಲಿಂಬಿ ಮದಿಮೆ ಆಪಚ್ಚ ನೋ ವೇ ಚಾನ್ಸ್ ಏಜ್ ಐ ವಿಲ್ ಪ್ರೂವ್ ಯು ರಾಂಗ್ ಅಂಚಿನ ಎಡ್ಡೆ ಕೊಂಡು ಉಳ್ಳೇ ಅಲ್ಲಿ ಇರೇ ರೂಮ್ ಕೊಂಡು ನೆಗುದು ಅವು ಒಂದು ಬ್ಲಾಗ್ ಬಂದು ಅದು ಒಂಜಿ ಬನ್ನೆ ಅಲ್ಲ ಒಂಜಿ ಬನ್ನೆ ಏತಿ ನೆರ್ರೆ ಉಂಡ ಏತಿ ಹಾಕಿರುಂಡ ನಾವು ಕೊಟ್ಟದು ಲೈಟ್ ಪಬ್ಲಿಕ್ ಬರ್ಚಿ ಅಲ್ಲ ಮಿಂಚಿನ ಗೊತ್ತಾಗ್ತದೆ ಎನ್ಕೊ ಮಾಡಿ ಪೂರ್ತಿ ನಾವು ಕೊಡೋದು ನಡು ಟಿಪ್ಪು ನಮ್ಮ ಅಲ್ಲ ಏನಿ ನಾಲ್ ಕೊಡದ ನಡುಟೆ ಕ್ಯಾಮರಾ ನಾಲ್ ಕೊಡದ ನಡುತ್ತು ನಿಕಲ್ ಅರ್ಚನ ಮಾತ್ರ ಎಂಕು ಮರಣಿಂಗಿ ಪೂರ್ಣು ಅವು ಪ್ರೀತಿ ಸೊ ಆಲ್ಮೋಸ್ಟ್ ಎಂಡಿಂಗ್ ಬೈದ ಇಂದ ಕ್ವಶನ್ಸ್ ಉಂಟು ಎಸ್ ಓಕೆ ಶರಣ್ ಮಸ್ತ್ ಜನ ಅಂತ ಒಂದು ಕ್ವಶನ್ ಹಾಕೊಂಡು ಹೋಯ್ತೆ ಯೂಟ್ಯೂಬ್ ಮಾತನ್ನ ಇನ್ಕಮ್ ಬರ್ಬೋದು ಸೊ ಶರಣ್ ಯೂಟ್ಯೂಬ್ ದ ಇನ್ಕಮ್ ಏತ್ ಪರ್ ಮಂತ್ ಡೈರೆಕ್ಟ್ ಕ್ವಶನ್ ಇದು ಡೈರೆಕ್ಟ್ ಆನ್ಸರ್ ನೇರ ದಿಟ್ಟ ನೀರಂತ ಡೈರೆಕ್ಟ್ ಡೈರೆಕ್ಟ್ ಯೂಟ್ಯೂಬ್ ಪಂಡ್ರೆ ಬಿಟ್ಬಿಟ್ಟು ಪಾಲಿಸಿ ಓದಿಲ್ಲ ಜುಲೈ ಇದು ಇರೇನಿಲ್ಲ ಇರ್ನ 1 ಗ್ರಾಮ್ ಗೋಲ್ಡ್ 5,000 ಇರಲಿ ಸೊ 7 ಗ್ರಾಮ್ ಗೋಲ್ಡ್ ಇರ್ತದೆ ಇಲ್ಲಿ ಪನ್ನೊಂಡ ಒಂದುಂಡು ಆಮೇಲೆ ಪಾಟಿಗೆ ಇರ್ಬಲ್ಲಿ ಏನ್ ಹೆಂಗುಂಡತೆ ನಾಲ್ದೇ ತರಲಿ ನಾಲ್ಕು ഒരു കമ്മി ആയിട്ടുണ്ട് ഓരോരോ കമ്മി ആക്കൂട്ടു ഒരു 5 500 തരಲಿ ഓരോരുണ്ട് തീരെ നീനാ വീഡിയോ പോപ്പിച്ചു ಶರಣ್ ಅಂಚಂಡ ಇನ್ಕಮ್ ಗೊತ್ತಾಂಡು ನಿಖಿಲೆಲ್ಲ ಗೊತ್ತಾವು ನಿಖಿಲ್ಲ ಯೂಟ್ಯೂಬ್ ಮಕ್ಳೆ ಬಂಗಾರಿತ ಓಕೆ ಶರಣ್ಗೆ ಅಟೀಲ್ ಮಾಡ್ತಾರೆ ಗೊತ್ತಾ ಅಟೀಲ್ ಮಾಡ್ತಾರೆ ಬರ್ಪಿಲ್ಲ ಎನ್ನ ಟ್ರ್ಯಾಕ್ ರೆಕಾರ್ಡ್ ಎಟ್ಟೆ ಯಾನವರ 2 ಸಲ ಟ್ರ್ಯಾಕ್ ರೆಕಾರ್ಡ್ ಬಂದ ಯಾನು ಒಂಜಿ 2 ಸಲ ಹೋದೆ ಕಿಚನ್ ಗ್ಯಾಸ್ ಆಫ್ ಮಾಡಿ ಬಂದು ಬರಬೈತೆ ಇದು ಮಸ್ತ್ ಸೀನ್ ಹತ್ರ ಇಡುವಾಗ ಕೂತಿಚ್ಚಿ ನಾನು ಖಾಲಿ ಮ್ಯಾಗಿ ನಂತರ ಫೇವರೇಟ್ ಡಿಶ್ ಫೇವರೇಟ್ ಡಿಶ್ ಅವು ಅಂತ ಎಲ್ಲ ಇಂಕ ಬಂಗುಡೆ ಪಕ್ಕ ಅರೊಂಜಿ ನಂಗದ ಒಂಜಿ ಮಲ್ಪೆ ಚಿಲ್ಲಿ ಫ್ರೈ ಅಂಜಲ್ ಫ್ರೈ ಸೊ ಶರಣ್ ಕೊಂಕಣಿ ಅಡ್ಡೆ ಪಾತಿರು ಸೊ ಎಂಚ ಈ ಕೊಂಕಣಿ ಇಂಕ ಕರೆಕ್ಟ್ ಬರ್ಪುಜಿ ಇಲ್ಲೇ ಎತ್ತ ಮಗ ಒಂಟಂತೆ ಅವು ಯಾನ್ ಕೊಂಕಣಿ ರಿಯಾಲಿಟಿ ಶೋ ಇರುತ್ತೆ ಡ್ಯಾನ್ಸ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಶರಣ್ ಚಿಲಿಂಬಿ ಪವರ್ ಹೌಸ್ ಇದ ಮುಟ್ಟ ಎಂಕಲ್ ಎತ್ತಿನ ಇಕ್ಕು ಇಡೇ ಮುಟ್ಟ ಬತ್ತದು ಎಂಕಲ್ ಒಟ್ಟು ಕುಲ್ಲುದು ಯಾನ್ ಬೈದಿನ ಹೋಯ್ತ ಮನೆ ಹೋಯ್ತು ಕಡೆ ಏನೇ ಅವಳು ಬೈದದು ಸೊ ಖುಷಿ ಆಡಿ ನೋಡಿ ಪಾತೆ ಇರ್ತದೆ ಸೊ ಮಸ್ತ್ ವಿಷಯದ ಬಗ್ಗೆ ಎಂಕಲ್ ಇರುವವರಿಗೆ ಗೊತ್ತಾಂಟು ಮತ್ತೆ ಮ್ಯಾಡಲ್ ಎಂಕಲ್ ನಾಲೆಜ್ ಇರ್ತದೆ ಸೊ ಇನಿ ಏನಂತ ಕೆಲವು ವಿಷಯ ಗೊತ್ತ ಪೊಲೀಸ್ ಬರ್ತಿರಲ್ಲ ಎಡೆಡ್ ಆಟ ಸೊ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಬರೋದಿಲ್ಲ ಆಪಲ್ಲ ಸೊ ಅಂಚನೆ ಪವರ್ ಹೌಸ್ ಚಾನಲ್ ಉಂಟು ಅವೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಅಂಚನೆ ನಮ್ಮ ಕರಾವಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬಾಬಾಜಿ ವಿಷಯ ಬಂದು ಮುಗುಲು ಎಂಕ್ ಮಸ್ತ್ ಇಷ್ಟ ಚೇತನ್ ಸುದೀಪ್ ಅಣ್ಣ ಎಂಕ್ ಸತ್ಯ ಮಸ್ತ್ ಇಷ್ಟ ಮುಗ್ಲೇನ್ ಏಪಲ ಮೀಟ ನಾನು ಎಂಕಲ್ ಯಾನೇ ಬಂತೀನಿ ಎಂಗ್ ಏಪಲ್ ಮೀಟ ಅನ್ನಾಗ ಒಂಜಿ ಮಸ್ತ್ ಪಾಸಿಟಿವ್ ವೈಬ್ ನೆಗೆಟಿವ್ ದಾಲೆಜಿ ಇಂಚಿನ ನಂಜಿ ಅವ್ರ ಎಂಕ್ ತುಯರ್ ನಿರಿಕ್ಪುಜಿ ಮಸ್ತ್ ಪಾಸಿಟಿವ್ ಪ್ರೀತಿ ಮಾಡ್ತಾರೆ ಮೋಕೆ ಅಂటున్నారు ಏಪಲ ಸಪೋರ್ಟ್ ಇರ್ಲೇರು ಎಂಜಿನ ತೆಲ್ಪ ಒಂದು ಪೇರು ಅಂಚಿನ ಜನಕ್ಕೆ ಮಗ ನಿಗ್ಲೆಗೆ ಏಪಣ್ಣ ಚಾನ್ಸ್ ತಿಕ್ಕಂಡ ಮುಗ್ಲೇನ್ ಮೀಟ್ ಅಲ್ಲಿ ಮೊಗಲ್ ಅವಾಗ ನಿಗ್ಲೆ ಗೊತ್ತಾಗ್ನಿ ಅಂತ ಬಂದಿನ ದಾದ ಅಂತ ಮಗ ಸೆಲ್ಫಿ ದೆಪ್ಪೋಲಿ ನಾಟಕ ಇಂಟರ್ವ್ಯೂ ಅಲ್ಲಿ ಸ್ಟೇಷನ್ ಅಲ್ಲಿ ತೆಲುಪರ ಜನ ಹೆಚ್ಚು ಬಂದು ನಾಲ್ಕಿಂದ ತಿಂಗಳು ಮುಟ್ಟಿ ಪಾತಿರುತ್ತಿದ್ದಾರೆ ಗೆಸ್ಟ್ ನಮ್ಮ ಸ್ಟೇಷನ್ ಗೆಸ್ಟ್ ಗೊತ್ತಾ ನಾನು ಈಗ ಥ್ಯಾಂಕ್ ಯು ಸೋ ಮಚ್ ಈ ವಿಡಿಯೋ ನಿಮ್ಗೆ ಇಡೇ ಮುಟ್ಟ ಲೈಕ್ ಈ ವಿಡಿಯೋ ಇಷ್ಟ ಆಡ ಲೈಕ್ ಮಾಡ್ಪ್ಲೆ ಕಾಮೆಂಟ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಅಂಚನೆ ಎಂಕಲ್ಲ 4 ಗ್ರಾಮ್ ತಿಂಗಳು ಗೋಲ್ಡ್ ಗೆತ್ತಲ್ಲ ಕಂಬಾರ್ತೀನಿ
Thank you. Thank you so Thank much. you. I don't wanna stay here, no. Ain't gonna keep it low now. If you wanna go, let's go. Let's wrap it up and hit the road. I just got an awesome vibe, striking the winner post now. Liberty's on my mind. We've taken off, we've left the ground. You gotta understand that we get one chance, one chance.